ಹಾಯ್. ತುಲೆ ಮಸ್ತ್ ಸೆಕೆ ಉಂಡು ಮಾರ್ರೆ. ಸೆಕೆಕ್ ತುಲೆ ಎನ್ನ ಕೈಟ್ ಉಂಡು ತುಲೆ. ಕ್ಯಾಂಡಿ ಮಲ್ದೆ ಯಾನಿನಿ ರೂ ಅಬ್ಜದ ಕ್ಯಾಂಡಿ. ಮಸ್ತ್ ಎಡ್ಡೆ ತೀಪೆ ಬಾರಿ ಶೋಕ್ ಆತುಂಡು. ಮಾತ್ರ ಕಲರ್ ಬೈಜಿ, ಕಲರ್ ಒಂತೆ ಡಲ್ ಆತುಂಡು. ದಾಯೆ ಗೊತ್ತಿಜ್ಜಿ, ಯಾನ್ ಕಲರ್ ಪಾಡ್ದಿತ್ತೆ. ರೆಸಿಪಿ ತೂವ ನಿಕ್ಲೆ ಗೊತ್ತಾಪುಂಡು ಕಲರ್ ಯಾನ್ ಏತ್ ಪಾಡ್ದೆ ಪಂದ್. ಇತ್ತೆ ಸೆಕೆ ಪಂಡ ಕಂಡಪಟ್ಟೆ ಸೆಕೆ ಉಂಡು. ಮಸ್ತ್ ಬೇಗ ಪುಂಡು ದಾಲ ಒಂಚೂರು ಕೂಲ್ ಆದ್ ಏನೆಲ ಇಂಚನೆ ಕ್ಯಾಂಡಿ ಪೂರ ತಿನ್ಕಂದ ಆಪುಂಡು ಈ ದೆಂಬುದ ಪೊರ್ತುಗು. ಅಂಚ ಇನಿ ಕ್ಯಾಂಡಿ ಮಲ್ಪುಗ ಪಂದ್ ಕೋಡೆನೆ ಪೂರ ರೆಡಿ ಮಲ್ದಿತ್ತೆ. ಇನಿ ರೆಡಿ ಆತುಂಡು ಉಂದು ಕ್ಯಾಂಡಿ. ಎಂಚ ಆತುಂಡು ಪಂದ್ ನಿಕುಲು ತೂವೊಂದು ಬಲೆ. ಒಂಜಿ ರಡ್ಡ್ ಗ್ಲಾಸ್ ಆತ್ ನೀರ್ಗೆ ತೊಂದೆ. ಐಕ್ ಯಾನ್ ಇತ್ತೆ ಸಕ್ಕರೆ ಪಾಡೊಂದುಲ್ಲೆ. ಸಕ್ಕರೆ ಸ್ವೀಟ್ ಜಾಸ್ತಿ ಬೋಡಾಪುಂಡು. ಬೊಕ್ಕ ಕ್ಯಾಂಡಿ ಮಲ್ತೊಂದುಲ್ಲೆ ಯಾನ್. ಬರಫ್ ಆನಗ ಸ್ವೀಟ್ ಕಮ್ಮಿ ಆರೆ ಬಲ್ಲಿ, ಖಾಲಿ ಆದಾಗ ನೀರು ಪರ್ಲೆಕ ಆಪುಂಡು. ಅಂಚ ಅವರೆ ಬುಡೊಡ್ಚಿ ನಿಕುಲು ಒಂಚೂರು ಸ್ವೀಟ್ ಜಾಸ್ತಿ ಪಾಡೊಂಡೆ. ಸರಿ ಸಕ್ಕರೆ ಕಲರ್ನ ಮುಟ್ಟ ಯಾನ್ ಮಿಕ್ಸ್ ಮಲ್ಪೊಂದೆನ್. ಇತ್ತೆ ತೂಲೆ ಉಂದೆಕ್ ಕಂಚಿ ಪುಳಿ ಪನ್ಪಿಂಗೆ ಎಂಕ್ ಕಮೆಂಟ್ ಪಂದಿತ್ತೆರ್. ಎಂಕ್ ಗೊತ್ತಿತ್ತಿಜಿ ಉಂದು ಪುಳಿತ ಪುದರೇನ ಪಂದ್. ಯಾನ್ ಐಕ್ ಕೇಂದಿತ್ತೆ. ಇತ್ತೆ ಐತ ಒಂಜಿ ಅರ್ಧ ಪೀಸ್ ಯಾನ್ ಪುಂಟುವೆ ನೀರಿಗೆ, ಸಕ್ಕರೆ ಕಲಡಾದಿತ್ತಿನ ನೀರಿಗೆ. ನೆತ್ತ ರಸ ಪೂರ ದೆಪ್ಪೊಡಾಪುಂಡು. ಉಂದು ಪುಳಿ ಉಂಡು, ಪುಳಿ ಇತ್ತುಂಡಲ ನೆತ್ತ ಜ್ಯೂಸ್ ಮಸ್ತ್ ಲಾಯ್ಕ್ ಆಪುಂಡು ಪರ್ರೆಗ್. ನಮ ಖಾಲಿ ಇಂಚನೆ ಜ್ಯೂಸ್ ಪರ್ಪಿನೆಡ್ದ್ ಕ್ಯಾಂಡಿ ಪೂರ ಮಲ್ತುಂಡ ಒಂಚೂರು ಲಾಯ್ಕ್ಲ ತೋಜುಂಡು ಬೊಕ್ಕ ತಿನ್ರೆಗ್ಲ ಖುಷಿ ಆಪುಂಡು. ಇತ್ತೆ ನೆಕ್ಕ್ ತೂಲೆ ರೂ ಅಬ್ಜ ಆ್ಯಡ್ ಮಲ್ತೊಂದು. ರೂ ಅಬ್ಜ ಸ್ವೀಟ್ ಇಪ್ಪುಂಡು, ಆಂಡ ಕ್ಯಾಂಡಿಗ್ ಐತ ಸ್ವೀಟ್ ಇಯ್ಯೊಚಿ. ಅಂಚಾದ್ ಶುಗರ್ ಆ್ಯಡ್ ಮಲ್ಪೊಡಾಪುಂಡು. ಉಂದು ಇತ್ತೆ ಕಲರ್ಗ್ಲ ಆಪುಂಡು. ಆಂಡ ಎನ್ನ ಕ್ಯಾಂಡಿಡ್ ಕಲರ್ ದಾಯೆಗ್ ಬೈದಿಜಿ ಪಂದ್ ಎಂಕ್ ಗೊತ್ತಾಯಿಜಿ. ಪಂಡ ಒಂತೆ ಕಮ್ಮಿ ಕಲರ್ ತೋಜೊಂದಿತ್ತುಂಡು. ಯಾನ್ ರೂ ಅಬ್ಜ ಪಾಡ್ದ್ ಮಿಕ್ಸ್ ಮಲ್ಪನಗ ಒಂತೆ ಎಡ್ಡೆ ಕಲರ್ ಇತ್ತುಂಡು. ಆಂಡ ಯಾನ್ ಕಲರ್ ಬೇತೆ ದಾಲ ಆ್ಯಡ್ ಮಲ್ದಿಜಿ, ಖಾಲಿ ರೂ ಅಬ್ಜನೆ ಪಾಡ್ದಿನಿ ಯಾನ್. ಉಂದುಲ ಖಾಲಿ ಎಡ್ಡೆ ಆಪುಂಡು. ಐಕ್ ಒಂಜಿ ಪುಳಿ ಬೂರ್ನಗ ಉಂದು ಒಂತೆ ಸ್ವೀಟ್ ಜಾಸ್ತಿ ಬೊಕ್ಕ ಎಡ್ಡೆ ಆಪುಂಡು. ಮಸ್ತ್ ಶೋಕ್ ಆಪುಂಡು ಕ್ಯಾಂಡಿ. ಇತ್ತೆ ಕಲರ್ಲ ಶೋಕ್ ಉಂಡು. ಆಂಡ ಉಂದು ಬೊಕ್ಕ ಸೆಟ್ ಆನಗ ಆತ್ ಕಲರ್ ಇಪ್ಪುಜಿ, ಕಲರ್ ಒಂತೆ ಡಲ್ ಆಪುಂಡು. ಅಂಚ ನಿಕುಲು ಮಲ್ಪನಗ ಎನ್ನಡ ಆತಿನ ಮಿಸ್ಟೇಕ್ ನಿಕುಲು ಮಲ್ಪೊಡ್ಚಿ. ನಿಕುಲು ನೆಕ್ಕ್ ಜಾಸ್ತಿ ರೂ ಅಬ್ಜ ಇಜ್ಜಿಂಡ ಕಲರ್ ಆ್ಯಡ್ ಮಲ್ಪೊಲಿ ದಾಲ. ಇತ್ತೆ ಕ್ಯಾಂಡಿ ಮೊಳ್ಗೆ ತೊಂದೆ ನೆತ್ತ ಸ್ಟಿಕ್ ಸಪ್ರೇಟ್ ಆದ್ ದೀಪೆನ್. ಒಂದು ಗ್ಲಾಸ್ಗ್ ಮೈತಿಗೆ ತೊಂದೆ, ಮೈಪರೆ ಸುಲಭ ಆಪುಂಡು ಪಂದ್. ಪೂರೆಕ್ಲ ಉಂದೆನ್ ಪಾಡ್ದ್ ಗೆತೊನ್ವೆ. ಸೆಕೆ ಪ್ರತಿ ವರ್ಷಲ ಇಪ್ಪುಂಡು. ಆಂಡ ದೆಂಬುಗು ನಮ ಪೂರ ಪೋದು ಬನ್ನಗ ನಮಕ್ ಸಾಕಾನಗ ಒಂಚೂರು ತಂಡ ಬೋಡು ಪಂದ್ ಇಂಚ ಕ್ಯಾಂಡಿ ಪೂರ ಇಲ್ಲಡೆ ಮಲ್ದಿನ ತಿನ್ರೆಗ್ ನಮಕ್ ಖರ್ಚಿಲ ಕಮ್ಮಿ, ತಿನ್ರೆಗ್ಲ ಎಡ್ಡೆ ಆಪುಂಡು. ಪೂರ ನೆತ್ತ ಸ್ಟಿಕ್ ತಾಗವೇನ ತಾಗದು ಉಂದೆನ್ ಒಂಜಿ ಏಳೆಣ್ಮ ಗಂಟೆ ಫ್ರೀಜರ್ಡ್ ದೀವೊಡಾಪುಂಡು. ಪೂರ ದೀದ್ ಫ್ರೀಜರ್ಡ್ ದೀಪೆನ್. ಇತ್ತೆ ತೂಲೆ ಕ್ಯಾಂಡಿ ರೆಡಿ ಆತುಂಡು. ಕ್ಯಾಂಡಿ ಗೆಪ್ಪನಗ ನಿಕುಲು ಇಂಚನೆ ಫ್ರೀಜರ್ಡ್ ಗೆತ್ತ್ ಡೈರೆಕ್ಟ್ ಗೆತ್ತಡ ಖಾಲಿ ಕಡ್ಡಿ ಬರ್ಪುಂಡು. ಉಂದು ನೆನಪು ದೀವೊನ್ನೆ. ಒಂಜೊಂಚೂರು ನೀರು ತಾಗವೊಡು ನೆಕ್ಕ್ ಫುಲ್ ಉಂದು ಪ್ಯಾಕ್ ಇಪ್ಪನಗನೆ. ಇಜ್ಜಿಂಡ ತೋಪುಡು ನೀರು ದೀದ್ ಐಟ್ ದೀದ್ ಉಂದು ಮಸ್ತ್ ಸರಿ ದುಂಬುಲ ಕ್ಯಾಂಡಿ ಮಲ್ಪನ ಪಂತೆ ನಿಗಲೆ. ಅಂಚನೆ ಯಾನ್ಲ ನೀರು ಪಾಡ್ದ್ ಕನ್ಪೆ ನೆತ್ತ ಮಿತ್ತ್. ನೀರು ಪಾಡ್ದಲೆ ಏತ್ ಪಕ್ಕ ಗೆಪ್ಪರೆ ಬರ್ಪುಂಡು ತೂಲೆ ಉಂದು ಕ್ಯಾಂಡಿ. ಚೂರು ಕಲರ್ ಡಲ್ ಆಂಡ ಟೇಸ್ಟ್ ಸೂಪರ್ ಆತುಂಡು ನೆತ್ತ. ನೆಕ್ಕ್ ಪುಳಿಲ ಪಾಡ್ದೆ, ಸ್ವೀಟ್ಲ ಉಂಡು, ಬೊಕ ರೂ ಅಬ್ಜದ ಟೇಸ್ಟ್ಲ ಉಂಡು. ಮಸ್ತ್ ಎಡ್ಡೆ ಆಪುಂಡು ಉಂದು. ಬೊಕ ಈಸಿಲ ಉಂಡು. ನಿಕಲೆಗ್ಲ ಇಲ್ಲ ಟ್ರೈ ಮಲ್ಪೊಲಿ. ಬೊಕ ಜೋಕುಲೆಗ್ಲ ಮಂಗೆ ಮಲ್ಪೊಲಿ. ಜೋಕುಲೆಗ್ ಅತ್ತ್ ಮಲ್ಲಗಲೆಗ್ಲ ಇತ್ತೆ ಏಪಲ ಯಾನ್ ಪನ್ಪೆ ಜೋಕುಲೆ ಪಂದ್. ಜೋಕುಲೆಡ್ ಜಾಸ್ತಿ ಮಲ್ಲಗಲೆಗ್ ಉಂದು ಇಷ್ಟ ಆಪುಂಡು. ಇತ್ತೆ ಜೋಕುಲು ಮಲ್ಲ ಮಾತೆರೆಗ್ಲ ತೊಡು ಇಪ್ಪುಂಡು, ಮಾತೆರೆಗ್ಲ ತಿನ್ರೆ ಇಷ್ಟ ಇಪ್ಪುಂಡು. ತೂಲೆ ಕ್ಯಾಂಡಿ ರೆಡಿ ಆಂಡ್. ಜಾಸ್ತಿ ದಾಲ ಇಂಗ್ರೀಡಿಯೆಂಟ್ಲ ಬೋಡು ಪಂದಿಜ್ಜಿ ನೆಕ್ಕ್. ತೂವರೆಗ್ಲ ಪೊರ್ಲುಂಡು. ಅಂಚನೆ ಸಿಂಪಲ್ ಆದ್ಲ ಉಂಡು. ನಿಕುಲ್ಲ ಒರ ಇಂಚ ಟ್ರೈ ಮಲ್ತುದು ತೂಲೆ. ಬೊಕ ನಿಕಲ್ನ ಎಂಚ ಆಂಡ್ ಪಂದ್ಲ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಯಾನ್ ಒವುಲ ಕಲರ್ ಆಡ್ ಮಲ್ತಿಜಿ. ಕಲರ್ ಆಡ್ ಮಲ್ತುಂಡ ತೂವರೆಗ್ ಪೊರ್ಲು ತೋಜುಂಡು ಮಾತ್ರ. ಟೇಸ್ಟ್ ದಾಲ ಫರಕ್ ಆಪುಜಿ ಕಲರ್ ಪಾಡ್ನೆಟ್. ಟೇಸ್ಟ್ ಸೇಮೇ ಇಪ್ಪುಂಡು. ತೂವನಗ ಚೂರು ಕಲರ್ಫುಲ್ ಆದ್ ತೋಜುಂಡು ಪಂದ್ ಮಾತ್ರ. ತೂಯರತೆ ನಿಕುಲು ಇನಿತ ಕ್ಯಾಂಡಿದ ರೆಸಿಪಿ ನಿಕಲೆ ಇಷ್ಟ ಆದಿಪ್ಪುಂದೆನ್ವೆ. ಇಷ್ಟ ಆಂಡ ಒಂಚೂರು ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.